ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ. ಮಾತೆರೆಗಳ ಸೊಲ್ಮೆಲು ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವರನ್ನ ಆ ದೇವಲ್ಯದ ಬ್ರಹ್ಮಕಲಶ ನೆಡ್ದು ಬಕ್ಕ ಜೀರ್ಣೋದ್ಧಾರ ನೆಡ್ದು ಬಕ್ಕ ತುಳು ಭಾಷೆ ಬದಿಕ್ ಪಸೊತಂಜಿ ದೇಕಿ ತಿಕ್ಕಂಡು ಪಸೊತಂಜಿ ಮರ್ಗಿಲು ತಿಕ್ಕಂಡು ಬಂಡಲ ತಪ್ಪ ಒಂದು ವಿಜಯನಾಥ ವಿಠಲ್ ಶೆಟ್ರು ಎಲ್ಲಿ ಪ್ರಾಯಡೆ ಬಂಜಿದ ಪಡಿನಾಡೊಂದು ದಂಡದ ರಾಜಾತನೆ ಬೆತೆ ಬೆತೆ ದೇಶಲಿಗೆ ಪೋದಲ್ಪ ಬೇರಸರ ಮಲ್ತಿರಡಲ ಪುಟುದು ಬಲತಿನ ಜನ್ಮಕೊರಂಚಿತಿನ ತುಳುನಾಡದ ಆ ಭಾಷೆದಾದ ಬದುಕದಾದ ಪೊರ್ಲು ತಿರ್ಲುದಾದ ಪನ್ಪಿನೇನು ಕೊಡಲಾತ್ ಜನಮಂದಿಗೆ ಎತ್ತವಡು ಪನ್ಪಿನ ದೃಷ್ಟಿ ಬೆತೆ ಬೆತೆ ಲೇಸಲೆ ನೋಡ್ತೇರು ಆಯ್ತಾ ಒಟ್ಟಿಗೂ ಒಂದೊಂಜಿ ಲೇಸು ಬಲೆ ತೆಲಿಪಾಲೆ ಪನ್ಪಿನ 6 ಕಟ್ಟಿದಿನ ಕಣ್ಣು ನಿಜ ಮಲ್ದಿನಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನ ಬಿಡ್ದಾಲಿಂದ ತೊಂದಿನ ಹಂಚಿತಿನ ನಮ್ಮ ಟಿವಿ ಈ ಒಂಜಿ ಲೇಸ್ ಇನಿಕಾನಗ ಲೋಕಡೋರ್ ಬಡಿ ವಿಶೇಷವಾಯಿನ ದಾಖಲೆಯನ್ನು ಬರೆದು 2 ಕೋಟಿ ಜನ ಯೂಟ್ಯೂಬ್ ತೂಪಿನ ಒಂಜಿ ವಿಶೇಷ ದಾಖಲೆ ಮಲ್ದಿನ ಹಂಚಿತಿನ ಲೇಸ್ ಎಡಮನೆ ಐಸರೋಗ್ಲ ಮಲ್ಲ ಮಟ್ಟದ ಸಾಕಾರ ಕೊರೊಂದುಲೇರು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲುಪಲೆ ಕುಸಲ್ದ ಪಂತ ಎಸಲ್ ಎಡಮ ಅಂಚನೆ ನೆಕ್ ಬಲದಿಂಜ ದಿನಕುಲು ತೆರಣದಿಂಜ ದಿನಕುಲು ಸಿಟಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಅಂಚನೆ ಮರ್ಗಿಲ್ದ ಸಾಕಾರ ಕೊರೊಂದಲೇರು BA ಪ್ಲೈವುಡ್ ರಿಷಿ ಹಾರ್ಡ್ವೇರ್ ಅಂಚನೆ ಸ್ಮರಣಿಕ ಆಯ್ತಾ ಒಟ್ಟುಗು ಕಬಸುರ ಚೂರ್ಣ ಮೊಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಕುಡಲಾತ್ ಸಾಕಾರ ಕೊಡ್ತಿನ ಕುಲುಲೇರು ವಿಶೇಷವಾದ ರೇಮಂಡ್ಸ್ ನೆತ್ತ ಮಳಿಗೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮೊಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಅಕಲಿಗ್ಲ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರರನ್ನ ಪೀಠೋಡು ಮೂರ್ತಾತೆರು ವಿಶೇಷವಾಯಿನ ಸಾಕಾರ ಕೊರೊಂದು ಪುರಂಚಿತ್ತಿನ ಗುರುಮೆ ಸುರೇಶ್ ಶೆಟ್ರು ಅಂಚನೆ ಸ್ಮರಣಿಕ ನೆತ್ತ ಗುರುಕಾರ್ಲ ನಿಂಚಿತ್ತಿನ ದಿವಾಕರ್ ಸನಿಲ್ ಅರೆಲ್ಲ ಎದುಕೊನೊಂದು ಕೂಟ ನುಂಡು ಮಲ್ದಿನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರೆಲ್ಲ ತೀರ್ಪುಗಾರನ ಪೀಠೋಗು ಓಲಗೌಡು ಪಂದಿಕೆ ಏನೊಂದು ಇತ್ತ ಕಲಾವಿದರನ್ನ ವೇದಿಕೆಗೆ ಲೆಪ್ಪುನ ಚಿತ್ರ ಹೊಡ್ತು ಏರ್ ಬರ್ಪೇರು ಅಕಲ ಕುಸಲ್ದ ಚಾತುರ್ಪು ದಾದ ಪಂಪಿನ ತೆರೆಂದ್ರೆ ಈ ವೇದಿಕೆಗೆ ಬರೆಯೊಲ್ಲೇರು ಪ್ರಶಂಸಾ ಕಾಪು ಆಯ್ತ ನಡುಟು ನಮ್ಮ ತುಳು ಸಿನಿಮಾ ರಂಗದ ಒರಿ ಯಶಸ್ವಿ ನಿರ್ದೇಶಕರನ್ನು ಚಿತ್ತಿನ ಸೂರಜ್ ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದುಲ್ಲೇರು ಸೂರಜ್ ಮೇರೆ ನಿಗಲ ಮಾತೆರ ಪರವಾದ ಮೋಕೆಡೆದುಕೊನೊಂದು ಪನ್ನೆ ಬರೋ ಗೊತ್ತಂಡದಿ ಈ ಸರ್ತಿದ IPL ಮ್ಯಾಚ್ ತುಯರತಿ ಇಡೀ ಗ್ರೌಂಡ್ ಒಂಜಿ ಜನ ಇಜ್ಜಿ ಆಂಡ್ರಲಗುಲ್ ಬೋರ್ ಆರ ಬಿಡ್ತುಜೇರು ದುಂಬುದ ವರ್ಷದ ರೆಕಾರ್ಡಿಂಗ್ ಪೂರ ಪಾಡ್ದು ಅಂಚೆನೆ ಟೀಮ್ ಲೇಗ್ ಜನ ಇತ್ತಿ ಲೆಕ್ಕನೆ ಫೀಲ್ ಕೊಡ್ತೇರು ದೇವನಗ ಟೀಮ್ ಗೊಬ್ಬನಗ ಆ ಜನ ಇಜ್ಜಿಡ್ಲ ಮಲ್ಲೆಜ್ಜಿ ನಮ್ಮ ಟೀಮ್ ದ ಪಿರೋಡ್ ಜನ ಉಲ್ಲೇರು ಪನ್ಪಿನ ಅಂಚಿತನ ಒಂಜಿ ಆಗಲಿಗೆ ಒಂಜಿ ಹುಮ್ಮ ಸಪೋರ್ಟ್ ಅದಕ್ಕೋಸ್ಕರ ನಮ್ಮ ಟೀಮ್ಗೆ ಸಪೋರ್ಟ್ ಮಾಡ್ಪಾರೆ ನಮ್ಮ ಪಿರೋಡ್ ಜನ ಉಂಡತ್ತೆ ನಮ್ಮ ಟೀಮ್ ಒಂಜಿ ಹುರಿದುಂಬಿ ಸಾರೆ ನಮ್ಮ ಒಂಜಿ ಜನ ರೆಡಿ ಮಲ್ದ ನಮ್ಮಲ ದಾಲ ಚಪ್ಪೆ ಮಲ್ಪುಜ ನಮ್ಮ ತುಳುನಾಡುದನೇ ಒಂಜಿ ಹುಡುಗನೆ ಅನ್ನು ರೆಡಿ ಮಲ್ದೆ ಐಕು ಅತಿತ್ತೆ ನಮ್ಮತ್ತೆ ಓಲ್ ಮ್ಯಾಚ್ ಹಾಕೊಂಡು ಅಡಗಿರ್ನ ಕಂಬಳದಕ್ಕ ಐಕ್ ಕಲ್ಕರ ನಮ್ಮ ವಿರೋಧ ಜನ ನಮ್ಮನೇಲೆ ತಗೋಪಿನ ನಮ್ಮ ಕಂಬಳ ಪೋನಲ್ಲ ಅಂಚೆನೆ ಒಂಜಿ ಟೆಂಪ ಎರ್ಲು ಪೋಂಡ ಪಿರಾಡು ಒಂಜಿ ಟೆಂಪ ಜನ ಅವ್ರು ಬೊಬ್ಬೆ ಪಾಡ್ತಿರಜ್ಜೆ ಎಂಕಲ ಎರ್ಲು ಮಿತ್ತು ಬಾರ್ಪು ಅಂಚೆನೆ ನಮ್ಮನ ಗೊಬ್ಬನಗಲ ಯಾನೊಂಜಿ ಜನ ರೆಡಿ ಮಲ್ದೆ ಅಂದ ತುಕ ಮರಿನ ಜನ ಏರ್ ಮಾರ ತುಕ ನದೆ ಲೆತಲ ಪುಳುಕಿ ತಕ್ಕತ್ತೈ ಪುಳುಕಿ ತಕ್ಕತ್ತ ನೀರಿನಲ್ಲಿ ಬಾತು ಕೋಳಿ, ನೀರಿನಲ್ಲಿ ಮರಿ ಮುಗುಡು, ನೀರಿನಲ್ಲಿ ಮರಿ ಮುಗುಡು. ಎಂಚ ಜನಕ್ಲೆ ನಮ್ಮ ಹುರಿದುಂಬ ಸಾವ ನಮ್ಮನ ಟೀಮುನು ಎಂಚಿನ ಮಾರ ಈ ರೋಡ್ದ ಫೈಟರ್ ಕೋರಿಲಕ್ಕ ಕಲರ್ ಉಲ್ಲೆ ಮಾರೆ ಹೊಲ್ತ ಜನ ಹೊಲ್ತೊಂದು ಒಂದು ಸುಭಾಷ್ ನಗರದ ಚೇತು ಬಂದು ಪೂರಾ ಓಲು ಮ್ಯಾಚ್ ಅಂಡಲ್ಲ ಈ ಜನ ಬೋದು ರಾತ್ರಿ ಪುಲ್ಲೆ ಮುಟ್ಟ ಜನಕ್ಲೆ ಜಪ್ಪಂದಿಲಕ ನಿದ್ರೆ ಕಜ್ಜರಂದಿಲಕ ಈ ಜನ ಮಾಲ್ಪುಡು ಅಂದ ಓಲೆ ಸಯ್ಯಡ್ ಓಲೆ ಪುಟ್ಟಾಡ್ ಅವಳು ಈ ಜನ ಬೋರ್ ಅನ್ಪು ಈ ಜನ ಇಂಚೆನೆ ಪಂದಿ ಆಗಲೇ ಮನೋರಂಜನೆ ಇದು ಸೈತಿನೇಕ ಪುಟ್ಟಿನೇಕ ಎಂಚಿನ ಸಿಚುವೇಶನ್ ಇತ್ತಲ್ಲಿ ಜಂಟ ಪಾದ ಉಂಡ ತುಕ ಎಂಕಲ್ ಇಲ್ಲ ಬರಿಟು ಒಂಜಿ ಬಾಲೆ ಪುಟ್ಟುದು ಐಕ್ಲು ಉಂಡ ತುಕ ಬನ್ಲೈಕೆ ಅಪ್ಪೆ ಅಮ್ಮೆ ಬಾಲೆ ನೊಂಜಿ ಬಂಗ ಬುರ್ದು ಪುಟದೇರು ಊರು ದಗಲು ಮೋಣೆ ದಾದ ನಿಗಲು ತೂಪರು ಬಾಲೆದ ಕೈಟ್ ಐವ ನೂದು ಕೊರ್ಪರ ಭಯಂಕರವ
ಮಾರೆ ಇತ್ತೆ ಅವೇ ಇಲ್ಲಡ್ ಏರ್ಲ ಉಸರ್ದ ಅಂತ ಜೀದಿರು ಐಕ್ಲೊಂಡ ಪದ ಐಕ್ಲೋನ್ ಎಂಚ ತುಕವು ತೆಮ್ಮ ಇತ್ತಿನ ಸಂಕಿತೆ ಜ್ವರ ಇತ್ತಿನ ಸೋಂಕಿತೆ ದೊಂಡ ವೇಣ ಪಂಡೆ ಗಂಗಸರ ಮೈತೆ ಎರಡಲ ಪಣಂದೆ ಕೊರನೋಡೆ ಸೈತೆ ಭಯಂಕರ ಖುಷಿ ಆಯ್ತು ಮಾರೆ ಒಂದೊಂದು ನಮ್ಮ ಮ್ಯಾಚ್ ಡಿಫ್ರೆಂಟ್ ಆಪುಣ ನಮ್ಮ ಟೀಮ್ ಒಂಚೂರು ಪುದರ್ ಆಪುಣ ಇತ್ತೆ ಒಂದು ಕ್ರಿಕೆಟ್ ಗೊಬ್ಬನಾಗಲು ಒಂದು ಬಂಡ್ರೆ ಆಪುಂಡ ಇತ್ತೆ ಯಾನಿತ್ತೆ ಗೊಬ್ಬೊಂದುಲ್ಲೆ ಇಂಚ ಯಾನಿತ್ತೆ ತೂದು ಒಂಜಿ ಸೀದಾ ಸಿಕ್ಸ್ ಹಾಕುವ ತುಲಿ ಅದಕ್ಕಿರ್ಪ ನೋಡು ನನ್ ಮಗನ್ ಸೊಕ್ಕೈತ ಒಡಿಯೊಂಬತ್ತು ಅವನಿಗೆ ಸುಪಾರಿ ಕೊಟ್ಟಿದ್ದು ನಾನೇ ಒಡಿಯೊಂಬತ್ತು ಸಂಪತ್ತವ್ರ ರನ್ ಆತಂದು ಇರುವ ಬಾಲ್ ವೇಸ್ಟ್ ಮಾಡ್ತದೆ ಕಡೆ ಒಂಜಿ 21ನೇ ಬಾಲ್ಗೂ ಒಂಜಿ ಸಿಂಗಲ್ ಮಾಡ್ತದೆ ಏನ್ ಸೆಂಚುರಿ ಮಾಡ್ಬೆ Wallaby off and running, he's had some good luck. That is beautifully played. ಬಂಟಿ ತೊಳಿತೇರು ನಿನ್ನ ಸಾಬೂನ್ ಸ್ಲೋನಾ ಒಂದು ಪೂರ ಟೀಮ್ ಗತ್ತು ಒಂದು ಉಮ್ಮೆನ ಸ್ವಾರ್ಥ ಏ ಆ ಜನ ನಮ್ಮ ಟೀಮ್ ಉಡುಪುನ ಎದುರದ ಟೀಮ್ ಉಡುಪುನ ಎಂಕೆ ಎನ್ನ ಸೆಂಚುರಿ ಅನೇಕ ಸ್ವಾರ್ಥ ಎಂದು ಬಂದ್ಬಿಡು ಆ ಜನ ತೊರ್ತು ಬಿದೆ ಬರ್ಲಿ ಆ ಜನ ಗ್ರೌಂಡ್ ಉಡುಪರ ಬರ್ಲಿ ಬೋರ್ಡೇರ್ನ ಕ್ಯಾಂಟೀನ್ ಚಾಕೋರ್ರ ಪಡು ಕೊನಲ್ಲೇ ಮುಲ್ತುರ್ದು ಚಾಯ್ ವಾಲೆ ಈ ಸುರ್ಮಾಲ್ ಪುಂಡ್ ಬರ್ಚಿ ಬೋಬೆ ಸುರ್ಮಾಲ್ ಪುಂಡ್ರಿ ಕಮೆಂಟ್ರಿ ಬರ್ಚಿ ಈ ತೋರ್ತದಲ್ಲ 10 ಗೊಬ್ಬದ ಕೂಟ ಅದು ಮುಗಿದಾತೋಡು ಮಕ್ಕಳಿಗೆ ಒಂಜಿ ಕೂಟ ಕಟ್ಟರೆ ಈತು ಬರ್ತಾನೆ ಆಡು ಮೂಲ ಎಂಕ್ ಬರ್ತಾವ ಒಂದು ಕಲಕ ಬರ್ರವಲ್ಲೇ ಚೈತನ್ಯ ಕಲಾವಿದರು ಬೈಲೂರು. ನಮಸ್ಕಾರ. ಕೋವಿಡ್-19 ಅನ್ಲಾಕ್ ಪ್ರಕ್ರಿಯೆ ಈಗ ಪೂರ್ತಿ ದೇಶದಲ್ಲಿ ಆರಂಭವಾಗಿದ್ದು ಅತಿ ಅಗತ್ಯವಿದ್ದರೆ ಮಾತ್ರವೇ ಮನೆಯಿಂದ ಹೊರಹೋಗಿ. ಫೇಸ್ ಕವರ್ ಅಥವಾ ಮಾಸ್ಕ್ ಧರಿಸುವಾಗ ಮೂಗು ಬಾಯನ್ನ ಸರಿಯಾಗಿ ಮುಚ್ಚಿ. ಸಾರ್ವಜನಿಕ ಸ್ಥಳಗಳಲ್ಲಿ ಕನಿಷ್ಠ 2 ಗಜ ಅಂತರವಿಡಿ. ಕೈ ಮತ್ತು ಉಸಿರಾಟ ಸಂಬಂಧಿತ ಸ್ವಚ್ಛತೆಯನ್ನ ಪಾಲಿಸಿ. ನೆನಪಿಡಿ, ಚಿಕ್ಕ ಅಜಾಗ್ರತೆಯು ಭಾರಿ ತೊಂದರೆ ಕೊಡಬಹುದು. ಕೆಮ್ಮು, ಜ್ವರ ಅಥವಾ ಉಸಿರಾಟದ ತೊಂದರೆ ಇದ್ದರೆ ಆಪ್ತ ಮಿತ್ರ ಹೆಲ್ಪ್ಲೈನ್ ನಂಬರ್ 14410 ಅಥವಾ ರಾಷ್ಟ್ರೀಯ ಹೆಲ್ಪ್ಲೈನ್ ನಂಬರ್ 1075ಕ್ಕೆ ಸಂಪರ್ಕಿಸಿ. ಭಾರತ ಸರ್ಕಾರದ ವತಿಯಿಂದ ಜನಹಿತಕ್ಕಾಗಿ ಜಾರಿ. ನನದಾಯ ರಿಂಗಾಪಿನಿ ಅತ್ ಒಂಜಿ ಆಸ್ಪತ್ರೆ ಪಿದಾಡ್ನಾಗ ಫೋನ್ ಮಲ್ಪಡ ಶುರು ಮಲ್ದೆ ಎನ್ನ ಮಗಟ ಒಂಜಿ ರಿಕ್ಷಾ ಗಡ ಪುಡ ಬಂದು ಆಸ್ಪತ್ರೆ ಇಲ್ಲ ಬತ್ತು ಮುಟ್ಲ ಮುಟ್ಟ ನೆಕ್ಕಲ್ಲ ಪ್ರವಚನ ಮುಗಿದಿ ಅತ್ ಒಂಜಿ ಇಲ್ಲಗ ತೂಬೂರ್ನು ಬಂದು ಅಗ್ನಿಶಾಮಕದಾಗಲೇ ಫೋನ್ ಮಲ್ತಂಡ ಆಗಲೇ ಫೋನ್ ತಾಗನಗ ಮೂಳು ಎಲ್ಲಿ ಬೂಸಲು ಬಸ್ ಮಾಪಣ ಇದೇನೇ ಕಾಂಡೆ ಕಾಂಡೆ ಚೊರೆ ಇರ್ನ ಏ ಎಂಡ ಚೊರಪಟ್ಟು ಪಾತಿರೋ ಚೀಯಾ ಎರಡು ಪೆದ್ದಂ ಪಡ್ತೀರ್ನ ಇರೇನು ಆಡತ್ತ ಇಲ್ಲಗ ತೂಬೂರ್ನು ಬಂದ ಎನ್ನ ಇಲ್ಲಗ ಬಾಂಬೆ ಬೂರು ಎನ್ನ ಮಗೆಲ್ಲ ಮರ್ಮಲ್ಲ ಒಂಜಿ ಏತಿ ಲಡಾಯಿ ಮಲ್ತೋನ್ ವೇರ ದೇವರೇ ಈನಾಲ್ಪದೆ ನಾನು ಇರನ್ ಏನ ಮಲ್ಪೇನ ಎನ್ನ ಸುದ್ದಿ ಬರ್ಬಾರತ್ತ ಇರು ನನ ಇರೇನ ಸುದ್ದಿ ಬರವಲ್ಲಿ ಇರೇನು ಓ ದ್ಯಾವ ಎನ್ನಂಗಿದ್ದಾಕ್ಯಾನ ನಿನ್ನ ನಿತ್ತ ದೇವರೇ ರಡ್ಡು ಕುಂಟು ಬಿದಾಯಿ ಬತ್ತನು ದೇವರೇ 101 ರೂಪಾಯಿ ತೊರತ್ತು ದಿವಂದುಲೆರೆಗೆ ನನ್ನ ಒರಿದಿನ ಕುಂಟೊಂಜಿ ಬಿದಾಯಿ ಬತ್ತು ಜಿಡ ಯಾವ ಏಯ್ ಎಣ್ಣ ಕುಸಲ್ ಬರ್ತಿ ಗೊತ್ತಾಗದ ದಾದ ಮಲ್ಪರಿ ಇರ್ ದಾದ ಮಲ್ಪರಿ ದಾದ ಮಲ್ಪರಿಯೇ ನಿನ್ನ ನಿತ್ತ ದಾದಂಬೆ ನಿನ್ನ ಅವತಾರ ಪಾಪ ನಮ್ಮ ಪತ್ರಿಕೆ ಕತ್ತಿ ಹೊಂಡಿಯೇ ನೆಕ್ಕಲು ಕಾಂಡನೆ ಬಿಡದಿ ಇದ್ದ ಮುಟ್ಟ ಖಾಲಿ ಬಾಯಿ ಲಡಾಯಿ ಮಲ್ತ ಅಂತ ಈ ನೀ ಕತ್ತಿಡ್ ಕಾರ್ತಿಕ್ ಏರ್ಪೆ ನಾನು ಅಂದರ್ಮೋ ಜೈಲು ಹೋಗ್ಲೇಕ ದಾದಂಬೆ ದಾದ ನಿನ್ನ ಅವತಾರ ಕೈ ಬಿಡಿರಿ ನನ್ನ ಕಣನೆ ಬಿಡದೆ ರಡ್ಡು ಬಾತ್ಯಾರ ಬಾರ್ಪುಣ್ ಪೋಪುಣ್ ಐಕಿದಾದಂಬೆ ಬಿಡದಿನ ಕಾರ್ತಿಕ್ ಏರ್ದು ಜೈಲು ಬಾಪಡದೆ ವಾ ಬಿಡಿದಿನ್ ಕೆರೆ ಮೀನ್ ಮುರ್ರೆಗತ್ತೆ ಮೀನ್ ಮುರ್ರೆ ಗಂಬೆ ನಾಯಿ ಯಾನ್ ಪೋಪಿನ ರಬಸ್ತುನಗ ದಾನಿಯನ್ನ ಕಿಡ್ನಿ ಬಾಯ್ಡೆ ಬೈದಿನ್ ಅವು ಬಿಡ್ಕ ನೀ ದುರುತು ನೀರು ಆಸ್ಪತ್ರೆಗೆ ದಾದಂಡಿ ಡಾಕ್ಟ್ರು ಲೈಟ್ ತಿನ್ನೋಡ್ ಬಂದೆ ಮಗದಾನ ತಿನ್ಪುನು ತಿಂಡ್ರೆ ತಿನ್ನೋಲೆ ಅವ್ ಎಕ್ಕು ನಮ್ಮೆ ಲೈಟ್ ಪಂಡ ಬೊಲ್ಪು ತಿಂಡ್ರೆ ಪಣ್ಯತ್ತಿ
ಕಡಿಮೆ ದಿಲ್ಲೆ ಬನ್ನಿ ನನ್ನ ಖಾಲಿ ರಾತ್ರಿ ರಡ್ಡು ಚಪಾತಿ ಮಾತ್ರ ತಿನ್ನೋಡಿರು ಹೆಚ್ಚ ರಡ್ಡೆ ಚಪಾತಿ ಖಾಲಿ ರಾತ್ರಿ ರಡ್ಡು ಚಪಾತಿ ಮಾತ್ರ ಆತ ಆತ ಅತ್ತೆ ಒಂದು ಚಪಾತಿ ಒಣಸು ದುಂಬು ತಿನ್ನೋಡ ಹತ್ತು ಬಕ್ಕ ತಿನ್ನೋಡ ಓಯ್ ಒನಸ್ ಮಲ್ಪ ರೆಜ್ಜು ಮಾರೆ ಖಾಲಿ ಚಪಾತಿ ಮಾತ್ರ ಡಾಕ್ಟರ್ ನೋಡಿ ದೇಬುತಿ ನೀರು ಡಾಕ್ಟ್ರ ಬಂಜಿ ಡುಬ್ಬ ತಿಂಡ ಉಡಂದ ನಾಲ್ತಿನ ಕೋರಿ ತಿನ್ನೆತ್ತ ಬಂಜಿ ಪೂರ ಕಡದಿದ್ ಲೆಕ್ಕ ಆತ ಎಂಚೆಂಚ ಮಲ್ತುಂಡಲ್ಲ ಕೋರಿ ಪಿದಾಯಿ ಹೊರಕೆ ಕಡೇಕ್ಲ ಇನಿ ಕೋರಿ ಪಿದಾಯಿ ಪೋಡಪ್ಪ ಇನಿ ಕಾಂಡೆ ಕೋರಿ ಎಂಚ ಪಿದಾಯಿ ಪೋಂಡಿ ಯಾನು ಕೊಮ್ಮೊಡಗು ಒಂಜಿ ಪುಂಡಿ ಬಾರ್ ಬಿರ್ಕಿನ್ ಬಾರ್ ತೂತಿನೇ ಗೊತ್ತು ಕೋರಿ ಬತ್ತು ಕಟ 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 ಕೊಡತ್ತಿದ್ದು ಪೋಯ್ತಿರ್ನೆ ಇರ್ನಂಜಿ ಇತ್ತಿರನೆ ಅತಿ ಇರು ಡಾಕ್ಟರ್ ನಾಡೆ ಪೋಪೊಂದು ಇತ್ತಂಡ ಎಣ್ಣದೆ ಹೇಗೆ ಸಿರಪ್ ಕಂಡ್ರೆ ಅಂತೀನಿ ದೇ ಅವಳು ಮೆಡಿಕಲ್ ಇರ್ ಬಂತಿನ 100 ml ಬಾಟ್ಲಿ ಇಜ್ಜಿಗೆ 50 ml ರಡ್ಡು ಕೊಡ್ತೀರಿ ಆಪುಜಿ ಎಂಕ್ ಡಾಕ್ಟ್ರು 100 ml ದನೆ ಬರೆ ಕೊಡ್ತೀನಿ ಎಂಕ್ 50 ml ಆಪುಜಿ ಸಿರಪ್ ಲವ್ವಿ ಕಂಪನಿಲ ಸೇಮ್ ರೇಟ್ ಲ ಆತೆ ಬಾಟ್ಲಿ ಮಾತ್ರ ಬೇತೆ ಆತೆ ಆಪುಜಿ ಆಪುಜಿ ಇತ್ತೆ ಈ ಒಂಜಿ ಮದ್ವೆ ಅವರ ಬಿದ್ದಾಡಿಯ ಒಂಜಿ 20 ವರ್ಷದ ನಿಕ್ಕು ಪೊಣ್ಣು ಬೋಡು ಒಂಜಿ ವೇಳೆ 20 ವರ್ಷದ ಪೊಣ್ಣು ತಿಕ್ಕು ಜಿನ್ನಾಂಡ ಪತ್ತದ ರಡ್ಡಾಪ ನಂಬೆ ನಂಬೆ ನಿಕ್ಕು ರಡ್ಡಡ್ಡು ಬೊಡ್ಚಿಂಬೆ ಒಂಜಿ ಅದೇ ಉಲಡ್ ಮೀನ್ ಮೂರೊಂದುಲ್ಲ ಸೈತಾರಿ ಬತ್ತೆ ಬತ್ತೆ ಹೇಳಿಬೆ ಒಂಜಿ ಬುಡಿಯದಿ ಒಂಜಿ ಮೆರಿಗುಳಿ ಬಲ್ಪುಣ ಒಂಜಿ ಮಾರ್ಲೆಕ್ಕ ಹಣ ಮುಳ್ಳಿ ಬುಡದಿ ಬೋಡಿನ ಬುಡಿಯದಿ ಆಡ್ಲೆ ದೀಪಿನ ಒಲೆದಿ ಓಡು ಮತ್ತೆ ಕತ್ತಲು ಜೋಡು ಮಾತಾರ ದಾದ್ಯೆ ದಾಲೆಜ್ಜಿ ಇಂಚೆಲ್ಲೆತ್ತೀನಿ ಒಂದು ಆಯ್ಕೆ ಬಣ್ಣಿ ದೀಪಿನ ಒಲೆದಿ ಓಡು ಬೊಕ್ಕದಾದಲ್ಲಿ ಎತ್ತಿನ ಫಾನ ಈರು ಮೀನು ಮೂರ್ನ ಬೊಡ್ಚಿ ಆಯ್ಕೆ ಬಣ್ಣಿ ದೀಪಿನ ಒಲೆದಿ ಓಡು ಬೊಕ್ಕದಾದಲ್ಲಿ ಎತ್ತಿನ ಬಾಯ್ ಬಿಡ್ದೆ ಕರೆಂಟ್ ಪೋತುಂಡು ರಡ್ ಸುತ್ತ ಕಡೆಯಲ್ಲಿ ಅಣ್ಣ ಒಂದೇ ನಿಜ್ಜಿಂಡಲ್ಲ ದೀಪಿನ ಒಲೆದಿ ಓಡು ಮತ್ತೆಟ್ಟು ಅಂತ ಏನದೆ ಪಾತಿರ್ನು ಪಿದ್ದಾಯ್ ಬತ್ತು ಪಾತಿರ್ದೆ ಉಗ್ರ ರೂಪ ಬಿಡು ನಮ್ಮ ತೀರ್ಥ ಬಿಡು ಗರ್ವ ಬಿಡು ಹಂಚ ತಕ ತೆಲ್ಪು ಸ್ಮೈಲ್ ತೆಲ್ಪು ನಂಬೆ ಒಂದೇ ಇರ್ತು ಪೊಲಿಪು ನಾನೇ ಅವಂಬೆ ತೂಲಂಬೆ ಒಂಜಿ ತೆಲ್ಕೆದ ಪೊರ್ಲ ತುಲಂಬೆ ಕರ್ಮದ ತೆಲ್ಕೆ ಎರೆಲ್ಲ ಲಗಡಿಗೆ ಪುನಃ ಮುಲೆಲ್ಲ ಸುಂದು ಮರಣಿ ಅನಿ ಗಿರ್ಕಿಟ್ ಪಿಚ್ಚರ್ ಪೋಯ್ನಿ ಅಂದ ಹೌಸ್ ಫುಲ್ಲು ಪಿರಡ ಕುಲಿನ ಜವಣರ ಏರ ಮೊಲನ ಬೆರಿಕ್ ಬುಟ್ಟು ಅಂದ ಮೂಲೆಣ್ಣ ಪನ್ಪುನು ದೇ ಪಿರಡ ಕುಲಿನ ಬೆರಿ ಬುಟ್ಟೊಂದು ಯಾನ್ ಬಂಡೆ ಕಾಲಿ ಬೆರಿ ಬಟ್ಟುನತ್ತ ಈ ಕಾಲಿ ಹೊರ ಇಂಚ ಪಿರ ತಿರ್ಗದು ನಿನ್ನವರ ಮೋನೆ ತೋಪ ಬಂಡೆ ಅಂದ ಹಾಲ್ ಪಿರ ತಿರ್ಗದು ಇತ್ತೆ ಮಲ್ತೀನಿ ದಾದಾ ಏನ್ ಹೇಳ್ತಿಲ್ಲೆ ಪಿರೋಡಿತ್ತಿನ ಸಿಟ್ಟಿದ ಜವಣೇರು ಪುರ ಕಾಲಿ ಮಾತಾಡ್ತೀರಿ ಅಲ್ಕಿ ಸೈತ್ 34 ಏನೇನೆ 16 ಪೂರ ಬಂತುವೆ ಕಾಲಿ ಕಂಡನ ಮಾತ್ರ ಮನೆ ಬಂದೆ ಗುಳ್ಳಿನಿ ಅಲ್ಲತ್ತ ನೆಟ್ಟು ದಾದ ಪಂಡ್ರೆ ಬಾಕಿ ಓರಿನ್ ಪನ್ ಪುನಃ ಪೂರ ಪಲ್ಲಾಂಡ್ರಿ ಆಯ್ತೆ ಈಗಲ್ಲ ಗಲಟ ದಾದ ಎಂಕೊಂದು ಸಂಕ್ಷಿಪ್ತ ವರದಿ ಕೊರ್ಲಿ ದೇ ಮಾಮು ಯಾನಡಿತೇ ಪಂಡಿನಿ ದಾದ ಈ ರೇಲೇಲ್ ಜನ್ಮಗಳು ಎನ್ನ ಕಂಡನೆ ಓಡೊಂದು ಏತೆ ಪಾತಾರ ದಾದಂಬೆ ಎಡ್ಡೆ ಪಾತಾರ ತಂಬೆ ಐದಾದ ಮನಿಗೆ ಗರ್ವ ಬೆಚ್ಚಮಿದಾದ ಏನೇ ಎಡ್ಡೆ ಈ ಜನ್ಮೋಡಿ ಅಂಬಾಸಿಡರ್ಗೆ ತೊಂದು ಸಾಕಾತು ನನ್ನ ಬರ್ಪಿ ಜನ್ಮಡಾನಲ್ಲ ಇನ್ನೋವ ಬುಡ್ಕ ಪಂಡ ಯಾನ್ ಪೊರ್ಲಿಚ್ಚಿ ಯಾನ್ ಅಂಬಾಸಿಡರ್ ಈ ಪಂಪಿನೆಲ್ಲ ಸುಲ್ಲತ್ತಂಬೆ ದೇಗಿ ಕರೆಕ್ಟ್ ಆಯ್ತ ಮೋನೆ ತೂಲಗಿ ಅಂಬಾಸಿಡರ್ ಕಾರ್ದ ಬೋನೆಟ್ ಓಪನ್ ಮಲ್ದೆ ಲೆಕ್ಕ ಆತಜಿ ಮಾಮು ಇನ್ನು ರಾತ ಚಲ್ ಮಾಡ್ಬಿಡ್ತೇವೆ ಮದ್ವೆ ಹಿಡಿದು ಮೆಂಕು ಎಡ್ಡೆ ಪೊದು ಬತ್ತಿತ್ತು ನಾವೇ ಐಟಿಯರನ್ನ ಮರ್ಲಂತು ಆತೋಡು ಬಕ ಈರೆ ನಾಯಿನತಿ ಪಂಡೆಯನ್ನು ಮರ್ಲಿಲ್ಲದೆ ಈರು ಮರ್ಲೇ ನೀರು ದೇ ಮಾಮು ಮದ್ವೆ ಹಿಡ್ದುಂಬು ಎಣ್ಣೆ ಫಿಗರ್ನ ತೂದು ಸೀರಿಯಲ್ ಆಕ್ಟಿಂಗ್ ಬರೋಲ್ಲ ಎತ್ತಿತ್ತೇರು
ಪಿಕ್ಚರ್ ಏರ್ಲಲ್ಲಿ ಇದ್ದೀರೋಡು ಪಿಕ್ಚರ್ ಇದ್ದೀರಪ್ಪ ಮಸ್ತ್ ಜನ ಇದ್ದೀರು ನಾನು ಒರಿಯಾಗಲ ಸೈನ್ ಬಾಡ್ದುಜಿ ಮರ್ಲ ಮೊನ್ನೆ ತೋಜೋಜಿಯರಿಗೆ ಕಾಲ್ ಫಿಗರ್ ಮಾತ್ರ ಬಾಬಾ ಆಲ್ ಫನ್ಪುಲೆ ಕೊಡು ಒಂದು ಬಹುಶಃ ಮೊಬೈಲ್ ಬಿಡ್ಪುನ 9 ಮಿನಿಟ್ ಪಿಕ್ಚರ್ ಆಲ್ದು ಅದೇ ಒಕ್ಕ ಈ ಮೋನೇನ್ ಬಾರ್ದು ಪಿಕ್ಚರ್ಗೆ ಎತ್ತು ನಂಗೆ 10 ರೂಪಾಯಿದ ಟಿಕೆಟ್ ಅದೆಲ್ಲ ಮಾತಾಡ್ತೀರಿ ಚುಪ್ ಚುಪ್ ಇತ್ತಲ್ಲ ಯಾನ್ ಮಾರ್ಕೆಟ್ ಪೋನಾಗ ಆ ಗುಜಿರಿ ಅಂಗಡಿ ತಗೊಳ್ಳು ನಿಲ್ಕು ತೂಪೇರಿ ನಿಕ್ಕದಾದವನ್ ಪೈ ಗುಜರಿದ ಅಂಗಡದಗಲೆಗೆ ಅಂಚೆನೆ ಆಯ್ಕಲೆಗೆ 4 ದಿನ ಐಟಮ್ ಮಿತ್ತೆ ಕಾಣ ಬಂದ ಯಾನು ಗುಜಿರಿ ದಾದಲಿಗೆಲ್ಲ ಗಲಾಟೆ ಮುಂದೆ ಇದೆ ನಿನ್ನ ಈ ಸಾರಿ ಜಂಬೆ ಈ ಸಾರಿ ಇತ್ತ ಇಂಚ ಪ್ರಾಪುಜಿ ಈ ಸಾರಿ ಜೈ ಜಾನು ಸಮಾಜದಿಂದ ಎಂಚಮನ್ ಪರಿಯರು ಮೂಲತ ಆತ್ಮತ ಬಗಲೋಲತ ಮತ್ತೆ ಅದು 10 ವರ್ಷ ಅಲ್ಲಿಗೆ ಇದ ಮುಟ್ಟ ಒಂಜಿ ಬಾಲೆ ಪೆದ್ದರಾಣಿ ಕೇಳಿ పెద్దారంట కేను వరత్తి యానేన కరెంట్ బెత్తు ఏ ఓ నరమాని కాలి గాడికి ఎత్తండి యావజ్జి ಡ್ರೈವಿಂಗ್ ಲ ಗೊತ್ತಿಪ್ಪಡು ದೇವೋ ಆ ತಿರ್ತಿರದ ಜಲಜಕ್ಕನ ಮಗಲೇನ್ ತೂಲಿ ಮದ್ಮ್ಯಾನ ರಟ್ಟು ವರ್ಷೋಡು ಮೂಜಿ ಜೋಕುಲು ಒಂದ್ ತಾಕ್ಲೇನ್ ತೂದು ಕಲ್ಪಲಿ ಏಯ್ ತಿತ್ತಲಕ ಜಲಜಕ್ಕನ್ ತೂದು ಕಲ್ಪಲೆ ಜಲಜಕ್ಕನ್ ತೂದು ಕಲ್ಪ ರಕಲ ಇಲ್ಲದೆ ಡ್ರೈವಿಂಗ್ ಸ್ಕೂಲ್ ಅದೇ ಹತ್ಮೆ ಹೆಂಚಲ್ಲ ಅದೇ ಹೌ ಮದಿಮೇದ ರಟ್ಟು ವರ್ಷೋಡು ಮೂಜಿ ಜೋಕುಲು ಹೆಂಚಂಬೆವು ಪಾಪ ಉಂದಿಗಿರಿಗ ಅಂದದ ಜಂದತಿ ಹಾಲು ಫನ್ಪುಲೆ ಕೊಡು ಒಂದೇ ಸ್ಟೋರಿ ರಾತ್ರಿ 1 ಗಂಟೆಗೆ ಕೊತ್ತಿಮೀರಿ ಸೊಪ್ಪು ತಗೊಂಡ್ ಬಂದಿದ್ದು ಅಂಗಡಿನಲ್ಲಿ ಜನ ಮಕ್ಕಳಮ್ಮ ನಿಮ್ಗೆ 2 ಮಕ್ಕಳು 7 ತಿಂಗಳದ ಹೆಣ್ಮಗು ಇದೆ 3 ತಿಂಗಳದ ಹೆಣ್ಮಗು ಇದೆ ನನಗೆ ಓಹೋ ಅಂಚತ ಓಯ್ ಅಂಚತ್ತಿ ಆರಗೆ ಈ ಸರ್ತಿ ಅಮರ ಚೌಕುಲಿ ಅಂಚ ಈಗೆಲ್ಲ ಮುಂದೆ ಈ ಗಲಾಟೆಡೆ ಹೆಂಗ್ ದಿನಕ್ಕೊಂಜಿ ನಮ್ಮದ ಸೀಕ್ ಸುರಾಪಿನಿ ಈಗೆಲ್ಲ ಗಲಾಟೆಡೆ ಯಾನ್ ಐಕೆ ಎನ್ನ ಕುಡೊಂಜಿ ಮಗೆ ಐತಿರಡೆ ಸೀದಾ ಬೊಂಬೈ ಬಾಪೆ ಪೋಲೆ ಇರ್ ಪೋಪುನ ದಾಲ ಆಗತ್ತೆ ಯಾನ್ ಆಯ್ನೆ ಇಡಿಗೆ ಬರ್ರೆ ಬಂತೆ ದೇಗ್ಬೆ ದಾಲಜಿ ನಮ್ಮ ಆಸ್ತಿ ಬೊಕ್ಕ ಬೆನ್ನಿ ಪೂರ ಪಾಲ್ ಮಲ್ಪುದ ಅಂಚಂಡ ಈ ಸರ್ತಿಯನ್ನ ಮಂಡೆ ಒಂಜಿ ಕಡೆಕ್ ಕಾರ್ ಒಂಜಿ ಕಡೆಕ್ ಮಲ್ಪ್ ನಂದಾಜು ತೂಕ ಹೋಯ್ ಕಾರ್ ದಾನಿಯ ಚೊಂಕವ್ ನೀರು ಒಂಜಿ ದತ್ತ ಕಾರ್ ಒಯ್ಪುಣ್ಮೆ ಅವು ಪ್ರಾಯಡಿ ಪ್ರಾಯ ಖಾಲಿ ದತ್ತಕಾರ ಮಾತ್ರ ಆತಿನಂದೆ ಬಲ್ತಕಾರಗಳು ಆತನು ಒಂದು ದಾನಿ ತುಂಬ ಇದ್ದೀನಿ ಅವು ದಾನಿ ಬೊಕ್ಕ ಬೈದಿನಂದೆ ರಡ್ಡಲ ಒಟ್ಟಿಗೆ ಬೈದಿನಿ ಪ್ರಾಯ ನಾರಕದಿ ಏ ಇಲ್ಲ ಚೊರೆಟ್ಟೆ ಪೋಯ್ ನೀರು ಆತದೆ ಇದಕ್ಕೆ ಅಂಚನೆ ಯಾವಡು ಹಾಗಾಗಬೇಕು ಅಲ್ಲು ಮುರಿಯಬೇಕು ದೇವ ಎಂಕಿಲ್ಲಾಡ ದಿನಾಲ ದೇವಮಾತ್ನ ಆಟದ ರಕ್ಕ ಸೆರೆ ಅಂತೂ ಇಲ್ಲ ಕಾಪು ಯಾವ ಈ ಒರಿಯ ಬೇದಿನ ನಿನ್ನ ಪೆಟ್ಕೆ ಉಂಡು ಬೇ ಏಯ್ ನಿಕ್ ಬೇತ ಪನ್ನಡ ಮಾರಿದೆ ಭಯ ಅರೆ ಅಣ್ಣೆ ಅತ್ತಿಗೆ ಕರ್ಬತ್ अरे वो बोल बच्चन दादा फालतू बातेर वरीर अल्प बंबाईड रूम उडपना फानून दित्तर एन्नन्नी नाई कुत्ता लोफर लफंगी फानून दित्तर मुल्प बत्त नाटक मनपोर ಕುಸಲ್ಗೆ ಮಾರ ಇದೆ कुशल कारण ಶೈಲು अरे अक्का ನಮ್ಮ ಒಂಜಿ ಫ್ಯಾಮಿಲಿದ ಒಂಜಿ ಅವಸ್ಥೆನೆ ನಿನ್ನೆಟ್ಟು ಜಾಸ್ತಿ ಉಂಡು ಎನ್ನೆಟ್ಟು ಕಮ್ಮಿ ಉಂಡು ಎನ್ನೈಟ್ ಜಾಸ್ತಿ ತೆಂಕಿ ನಮ್ಮಿನ ಅವಸ್ಥೆ ಬರ್ತೀನಿ ಮಾರೆ ಇದ್ದೇಗ್ ತದಂಡ ಯಾನಡ ಬಸ್ ಬುಕ್ ಮಲ್ಪನಾಗರೆ ಪಂತೆ ಎಂಕ್ಲೆಗೆ ಬೇತೆ ಸೀಟ್ ಬುಕ್ ಮಲ್ಪೊಡಿಂದು ಆಯ್ ಸೈತ್ ಪೋತ್ನೆ ಎಂಕ್ಲೆ ಕಣನೆ ಬಿಡೋದಿಗೆ ಇರುವೆರೆಗ್ಲ ಒಂದೇ ಸೀಟ್ ಬುಕ್ ಮಾಡಿ ಮರಲ ಮೆನಿಕಲ್ ಕಣ್ಣೆ ಬಿಡಿದ ಮೆನಿಕಲ ದೇಮೆ ಬೇತ ಸೀಟ್ ಏನ ಕಣನೆ ಬಿಡಿದ್ಯಾ ರಾತ್ರ ಬೇನೆಡು ಕುಲಸ ಇರಜ್ ಗೊತ್ತುಂಡ ಪೋಪಣ ಬೇ ಬಾಸ್ ಉಟ್ಟುಲ ಅವು
ಅವಂತು ಮಾರ ಅಲ್ಲ ಕೂಲಿ ಎದುರತ್ತ ಹಾಲು ರಾತ್ರಿ ನಿದ್ರೆ ಕಂಡು ಎನ್ನೆ ಬೆರಿಕೆ ಊರ್ನು ಗೊತ್ತುಂಡ ಬೆರಿದೂಪನ ಕೂಲಾಡಿ ಟಿಲ್ಲಡು ದತ್ತು ಮಾಡ್ಲಿಕ್ಕೆ ಆತ್ರ ಮಾರ ಸತ್ಯ ಬಂತೆ ಡಾಕ್ಟರ್ ಇತ್ತಡೆ ಮಿನಿ ಪೋಂಡತ್ತ ಪೂವಲ್ದ ಸುತ್ತ 47 ಇಂಜೆಕ್ಷನ್ ತೆತ್ತೊಂಡ ఎవరిదే టాలు బెరికి బుర్నే టాన్బే వాళ్ళ మిని జక్కీలు మిని బూర్వోలు ಹಿಂದಿ ಇದಾಟಿ ರಂಚ ಮಾತಿರ್ನು ಹಿಂದೆ ಹೋಯ್ ಈ ತಾಳಿ ಕಟ್ಟಿನ ಖಂಡನಿಗೆ ಇಂಚ ಮತ್ತ ಮಕ್ಕರ್ ಮಾಡ್ತುಂಟ ನನ್ನ ಊರ್ ತಗೊಂಡು ಆತವನ್ನು ಬೇರಿ ಹಿಂದೆ ಅಕ್ಕ ಎನ್ನ ಹೊನ್ನೆ ಬರನೆ ಸರಿ ಇಜ್ಜಿ ನನ್ನ ಕೂಲಿನ ಕವರ್ ಮಲ್ಪೆರೆ ಬಿಮ್ಮೋನಿ ಏತು ಇತ್ತೊಂದುಲ್ಲೆ ಗೊತ್ತುಂಡೆ ಆತ್ಮಿನೆಜ್ಜಿ ಶೈಲು ಶೈಲು ಈ ನಿನ್ನ ಕೂಲಿನ ಕವರ್ ಮಲ್ಪರ ಬಿಮ್ಮೋನ್ ವೈಪುವನೆ ಯಾನ್ ಬಿಮ್ಮೋನ್ ಕವರ್ ಮಲ್ಪರ ಕೂಲಿನ ವೈಪುವನೆ ದೇವ ಅತ್ತಿಗೆ ಈರ್ ಕೂಲಿಜ್ಜಿಂದ ಮಂಡೆ ವೆಚ್ಚ ಮಲ್ಪ ಬರ್ಚಿ ನಾನು ಇಡಬಲ್ದೆ ಅತ್ತಿಗೆ ಇತ್ತೆ ಎರಡು ಇಜ್ಜಿ ಅತಿ ನಮ್ಮಡ ಎಷ್ಟುಂಡು ಕಟ್ ಮಾಡ್ತೀರ ಗಂಟಾಗ ಬಾತ್ಕಾರಣ ಪಾತ್ಯರೋಡು ಚೀರು ಹೆಚ್ಚಿಗೆ ಪಾತ್ಯರ್ನ ಕೊಡಪ್ಪೆ ಕೊಡಪ್ಪ ಅಕ್ಕ ಹಿಂಗ ಕೇಂದ್ರಕ್ಕೆ ಮಾತದ್ದು ಹೋಯ್ನಿ ಇನ್ನ ಕೂಲಿ ಎಂಚ ಹೋಯ್ನಿ ಏ ಅವಂದ್ಯಾ ಕೂಲಿ ಎಂಚ ಹೋಯ್ನಿ ಇಲಿಯಾಸ ಫಿಲಿಯಸ ಓಲು ನಮ್ಮ ಟಿವಿ ದಕಲ ಬಾಲ್ಯ ಮೊಕಲ್ಲ ಪಿಲಿನಲ್ಕೆ ಕಾಂಪಿಟೇಷನ್ ಯಾನು ಬೊರ್ಚು ಬೊರ್ಚು ಪಂಡಲ ಬೆಂಕಲಲ್ಲಿ ಒಂಜಿ ಪೊಂಜಲ್ನ ಟೀಮ್ ಬೋರ್ಡು ಅಂಚ ಪಂಡದ ಸೀದಾ ಪೊಂಜಲ್ ಪ್ರಲೆತ್ತು ಪೋಯಲ್ ಆಂಡ್ ಕಾಂಪಿಟೇಷನ್ ಮಾತ ರೆಡಿ ಆಂಡ್ ಸ್ಟೇಜ್ ಕಂತು ಮುಡಿ ಕಂತು ದಿದ್ದೇರ್ ಅವ್ಳು ಮುಡಿ ಹಾಕರೆ ಏರು ಮೂಲತ ಒಂಚೂರು ತ್ರಾಸದ ಪೆಟ್ಟು ಇಂಚೂರು ಜಲಕುಳ್ಳ ಬೊಬ್ಬೆ ಸ್ಟೇಜ್ ಮುಡಿಂಡು ಒಲ್ಲ ಸ್ಟೆಪ್ ಸ್ಟಾರ್ಟ್ ಎಂತದೆ ಆಂಡತ್ತ ಈ ಟ್ಯಾಂಕ್ ಮುಡಿ ಸ್ಟೇಜ್ ಹಿಡಿದು ಪಿದಾಯಿ ಮೊಲ್ಲ ಕೂಲಿ ಜರ್ಜಸ್ಲ ಕಿಸೆ ತುಲಾಯಿ ಏ ಅವ್ ಕೂಲಿ ಎಂಚ ಹೋಯ್ನಿಯ ಅವ್ ನೈಸೆಟ್ರು ಮಾರೆ ಆ ಜನ ಮೊಲ್ನ ಜೀವ ಮೊಲ್ನ ಅಬ್ಬತ್ತರ ತೂದು ಉಮಿತ ಮುಡಿ ತಡೆಗೆ ಅರಿತ ಮುಡಿ ಕಲ್ತಿದ್ದೀನಿ ಮಾತಾಡ್ತಿ ಮಾತಾಡಿದ್ರೆ ಚಲ್ಲವಲ್ಪಾರ ಇನ್ನಿಕ್ಕಲೇ ನಾನು ಪಿಲಿಪಾಡ್ರ ಲೆಪ್ಪಿವರವೇ ಅವೇತ ಕೂಲಿ ಬತ್ತಿನ ಜಬ್ಬು ಬಿಲಿಕ್ಕೆ ಹಿಂದಿ ನಮ್ಮ ಬತ್ತಿನ ವಿಷಯ ಮಾತ್ರ ಹೋಯ್ನತಿ ಓ ಅಣ್ಣ ಎಂಕಲು ಇಡ ತಾಪುರ್ದು ಬತ್ತಿನ ತಮ್ಮಾರೆ ಅಂಚ ಎನ್ನ ಫ್ರೆಂಡ್ ಒಂಜಿ ಪಾರ್ಸಲ್ ಕೊಡ್ದಿತ್ತಿ ಅಂಚೆಗೆ ಅವೇನು ಶಿವಮೊಗ್ಗ ಕೊರ ಪೋರಂಡು ಒಂದು ಶಿವಮೊಗ್ಗಗೆ 8 ಕಿಲೋಮೀಟರ್ ಅಪ್ಪಡಿಯಾ ಶಿವಮೊಗ್ಗ 200 ಕಿಲೋಮೀಟರ್ ಅರೆ ಶಿವಮೊಗ್ಗಗೆ 200 ಕಿಲೋಮೀಟರ್ಗೆ ಬಾಪುರೇ ಒಂದು ಶಿವಮೊಗ್ಗಗೆ 200 ಕಿಲೋಮೀಟರ್ ಶಿವಮೊಗ್ಗಗೆ 200 ಕಿಲೋಮೀಟರ್ 180 ಕಿಲೋಮೀಟರ್ ನೂತೆನ್ಪಗೆ ಓ ಅಂಚನೆ 20 ಕಿಲೋಮೀಟರ್ ಇರ್ತದೆ ಅಂದ್ ಬಗ 180 ಬಂಡ ಅಕ್ಕ ಚರ್ಚೆ ಮಾಡ್ತಿರತ್ತಾ ಅಂತ ಇರುವ ಕಮ್ಮಿ ಮಾಡ್ತೀವಿ ಫಾಲ್ತು ದಾದ ಮಾತಿರ್ನು ಸುರುಕು ಬತ್ತಿನ ವಿಷಯ ಮಾತಿರ್ಲೆತ್ತ ಓ ಅಣ್ಣ ಎಂಕ್ಲ ಇಡ ತಾಪುಟ್ಟು ಬರ್ರ ಬಂಡ ತಮಾರೆ ಅಂದ ವಿಷಯ ದಾದ ಪಾಯಿಂಟ್ ಅವಲೆ ಇದ ಮುಟ್ಟಮ್ಮೆರನಿ ಯಾಂತುಯ ಮನೋರ್ದು ಬಕ ಈ ತೋಡು ನಮ್ಮ ಬೆನ್ನಿ ಪುರ ಪಾಲಾವಡು क्या जोक मारता है साला जोक कॉमेडी कॉमेडी ಮೂಲು ಕಾಮಿಡಿಯೇ ಹತ್ತು ಮಾರ ಈ ಕಾಮಿಡಿ ಮಲ್ಪ ಎಂಕದಾಲ ಬೇಜಾರಿಜ್ಜಿ ಅಂಡ ಎಂಕಲ ನಿನಲಕ ತಿರ್ತಿಪ್ಪುನ ಹತ್ತು ಮಾರ ಎನ್ನ ಇಲ್ಲಿ ಫ್ಲಾಟ್ ಇಡಿ 7ನೇ ಫ್ಲೋರ್ ಇಡಿಪ್ಪುನ ಗೊತ್ತುಂಡ ಶೇ ಆನ ಬಿಲ್ಡಿಂಗ್ 7ನೇ ಫ್ಲೋರ್ ಗೆ ಪುನಿಗೆದಿ ಅಂದಿಗೆ ಮನೆ ಬುಡೇದಿ ಪಾಪ ಕಾಂಡೆಲ್ಲ ಕದ್ದು ಬಟ್ಟಿಗೆ ಒಂಜಿ ಬಲ್ಲು ಕಟ್ಟದು ಇಂಕ ಲಾಟೆ ಪಾಡ್ದು ನಾನು ತಿರ್ತ ಜಪ್ಪುಡ್ನು ಮೆಲ್ಲ ಗುಯಲ್ಡ್ ಮಣ್ಣು ಐತಿ ಲೇಕ ಏ ಎಲ್ಲೇ ಫೋರಣ್ಣ ದಾದಾಣ ಬಯట ಲಿಫ್ಟ್ ಇದ್ದಮೆ అరే జీజు అంచె తోడి అప్పుడు లిఫ్ట్ ఉండతి ఆండ ఇంకల నెలకు పడిన సైన్స్ ఉండతి అవు రాజస్థాన్ దా భయంకర ఠండుండు మామూలుగా కోల్డ్ అదుల సర్ది అండ ನಿಕ್ಲ ರಾಜಸ್ಥಾನ ಮಾಮು ಕೋಲ್ಡ್ ಆಪುಂದ ಅಂಡ ನಿಕ್ಲ ಮಾಮು ಕೊಂಚ RCB ತ ಸಾಕ್ಸ್ ಮಂಕಿ ಆಪರ್ತು ಕುಳ್ಳಾಲಿ ಮಾರೆ ಈ ಪಾಲ್ ಮಲ್ ಪನ್ಪತ್ತ ಮಾರೆ ಎಂಕಲ್ ದಾನ ಇಡೆ ಬಂದ ಖಾಲಿ ಬರ್ಪನ ಮೂಜಿ ಮೂಜಿ ಪೆಟ್ಟಿಗೆ ಪತ್ತೊಂಬ ಬರ್ಪುಜ ಅಂದಪ್ಪ ಬರ್ನಾಗ ಮೂಜಿ ಮೂಜಿ ಪೆಟ್ಟಿಗೆ ಬತ್ತಾರ ಪೇರು ಪೋನಾಗ ಆಜಾಜಿ ಗೋನಿ ಪತ್ತೋ ಪೇರು ಅರೆ ತೂ ಚುಪ್ ಬೈಟ್ ಪಾತೆರೆ ಬಲ್ಲಿ
ಬಳ್ಳಿ ನಿನ್ನ ದುಮ್ಮುದ ಮಚ್ಚಿ ಮಚ್ಚಿ ಹೆಂಗ್ ಗೊತ್ತಿದ್ದಿಂದ ಎನ್ನದಲ್ಲ ಅವ್ವೇತ ಅದೇ ಅವ್ವೇತ ಹೌದೇ ಅವೇ ಯಾನ್ ಮದ್ವೆ ಮೊರ ಒರಿಯ ನೋಡು ಪಿಕ್ಚರ್ ಹೋಯಿನಿ ಅವತ್ತ ಯಾನಾಗ್ಲಿಗ್ಲ ಮಾಮಿಗ್ಲ ಮಚ್ಚಿ ಮಚ್ಚಿ ಇತ್ತು ಬಂದ್ರೆ ಬೈನಿ ಛೇ ಧರ್ಮಕ್ಕೆ ತೆಗೆದು ಬುರಿಯ ಮನೆಯಾರ ಬಲ್ಲಿತ್ತು ನಂದೆ ದೇ ಸಾರಿ ಅವೇ ಮದ್ವೆ ದುಂಬಿ ಸಿಗಲ್ಲಪ್ಪ ನಿನ್ನ ಮೊದಲು ನಿನ್ನ ಬುಡದು ಅನ್ಸಿತ್ತಲ್ಲ ಮಾರಾಯ ಎನ್ನ ಬಿಡಿನ ಸುದ್ದಿಗೆ ಪೋಡ್ತಿ ಎನ್ನ ಬಿಡಿನ ಸುದ್ದಿ ಪಾತಿ ಹಿಡಿದು ನಿನ್ನ ಬಿಡಿದಿನ ತುಲಮೆ ಅರೆ ನೀನು ಯಾನಂತೆ ನೀರೆಂಚೆ ಬಂದರಿ ಯಾನಿಂಚ ನೀ ಎಂಚೆನ್ನೆ ನೀ ಅಂಚಿನಲ್ಲ ನೀರಂಚೆನಿ ನೀರಂಚೆನೆ ನೀನುಂಡ ಮತ್ತೆ ಮಲ್ಪು ಅತ್ತೆ ಮೂಲ ಮೀನು ಪುರ ಪುಚ್ಚ ದಿನ ನಲ್ಲದೇ ಪಂಚಾಯತಿ ಜಾಲ್ಡ್ ಓ ದೇವ ಎನ್ನ 500 ರೂಪಾಯಿ ಎಡುಮ್ಮ ಬಂಗುಡೆ ಅಲ್ಲ ತಿಗಳ ತಿಂಡು ಧರ್ಮಗ ಪುಚ್ಚ ತಿಂಡು ಮಾತಾಡಪಿನ್ ಅವಳು ಪುಚ್ಚಲ ಮಿಲ್ಲ ಮಟ್ಟು ಗೊಬ್ಬೊಂದುಂಡು ಅನ್ಮು ಜಕ್ಕ ಬಾತಿರ್ವಲು ನಾರಕ ಓ ಮಗ ಎದ ಬತ್ತಿನ್ವಾ ಇತ್ತ ಬತ್ತೀನಿ ಅರೆ ಮಾಮು ಅರೆ ಮಾಮು ದಾದ ಹುಷಾರಿಜ್ಜಿ ಅರೆ ಮಾಮು ಇನ್ನ ಮುಂಡೊಡಿತ್ತಿನ ಗಂಡನ್ ಮೂಕುಡು ಜತ್ತೊಂದುಂಡು ಸಾಯ್ತು ಹೋದ್ಮೇಲೆ ಮುಂಡೊಳಿದ್ನ ಗಂಡ ತೀರ್ಥ ಜಾತೊಂದುಂಡ ಅಲ್ಲ ಕೂಲಿ ತಾಗದು ಮೂಕು ಹೊಟ್ಟೆ ಅದು ನೆಟ್ಟೆ ಏ ಈತ ಇನ್ನ ಖರ್ಚು ಮಲ್ಪೋತಂಬೆ ಅಲ್ಲ ಕೂಲಿನೊಂಜಿ ಬಡ್ ಮಲ್ತೊಂಜಿ ಲ್ಯಾಮಿನೇಷನ್ ಮಲ್ಪೋರೆ ಜಂಬೆ ನಿಕ್ ಬಿಡು ಮಗ ಇಂಜೋಲ ಏನ ಬೋಟಾಡು ಊರು ಬೈದತ ಯಾನು ನಿನ್ನ ಒಟ್ಟಿಗೆ ಬೊಂಬೈ ಬರ್ಬೆ ಬೊಮ್ಮೆ ಬೊಬ್ಬನ ದಾಳ ತೊಂದ್ರೆಜ್ಜಿ ಇರ್ ಪೋಡ್ದು ಮುಲ್ತ ಜಾಗ ಬೆನ್ನಿ ಪುರ ಪಾಲ್ ಮಲ್ತ್ ಪೋಲಿ ಎಂಕಲ ಮೂಲು ಬೆನ್ನಿ ಬೆಂದು ಸಾಕಾಂಡ್ ಏತಂದು ಮಣ್ಣಡು ಪೊರ್ಮುನಿ ಎಂಕ ಆ ಲೆಕ್ಕನೆ ಫ್ಯಾಟ್ ಹಿಡ್ಕೊಳ್ಳೋದು ಎಂಕಲ ಆಸೆ ಉಂಡು ಅಂಚಾಂಡ ಇತ್ತೆ ನಿಗುಲು ಜಾಗನು ಪಾಲ್ ಮಲ್ತದು ಸೇಲ್ ಮಲ್ಪರೆ ಅಂದಾಜಿ ಮಲ್ತೊಂದುಲ್ಲ ನಾಬೆ ಯಾನ್ ಈ ಕೃಷಿ ಭೂಮಿನ ಮಲ್ಪರೆ ಏತು ಭಂಗ ಬೈದೆ ಅಂದ ಎಂಕು ಮಾತ್ರ ಗೊತ್ತುಮೆ ನಿಗಲಿಗೂ ಭೂಮಿ ತಿನ್ನಾದು ಪೂ ಅಂಡ ಭೂಮಿಗೆ ನಿಗಲು ತಿನ್ನಾದ ಕೆರ್ಮೆ ಅಂಚಾಂಡ ನಿಗಲ ಲೆಕ್ಕೊಡು ಯಾನ್ನ ಅನಾಥಾಶ್ರಮಗೇನ ಅಪ್ಪ ಎಂಕಲ ಪಾಲವರು ಇಷ್ಟಿಜ್ಜಿ ಅಣ್ಣ ನಮ್ಮ ರಡ್ಡು ಜನ ಬೆನ್ನಿಡೆ ಪೊರ್ಮುಲ್ ಬೊರ್ಚಿ ಬಂದು ಯಾನು ಬೊಂಬೈ ಪೋದು ಸಂಪಾದನೆ ಮಾಡ್ತದೆ ಸಂಪಾದನೆ ಅರ್ಧ ಕಾಸಿನ ಊರು ಖರ್ಚು ಮಾಡ್ತದ ಇಚ್ಛನ ಮಾರ ಅತ್ಯ ಇದಾದ ಬನ್ನಿ ಮಣ್ಣಿಡು ಪೊರ್ಮುದು ಸಾಕಾಣಿಂದತ ಒಂಜಿ ಪಂಪಕೇನು ನಮ್ಮ ದೇಶಗೂ ವಾ ಸಂಕಷ್ಟನೇ ಬರಡು ಕೃಷಿನ ನಮ್ಮೊಂದು ಜೀವನದ ತೊಂದಾಗ ವಾ ತೊಂದರೆಲ್ಲ ಬೈಚಿ ಇನಿ ಲಾಕ್ಡೌನ್ ದ ಪೊರ್ತುಗು ಆ ಕಂಪನಿ ದಕ್ಲು ಈ ಕಂಪನಿ ದಕ್ಲು ವರ್ಕ್ ಫ್ರಮ್ ಹೋಮ್ ಬಂಡರು ಅವೇ ಬೆನ್ನಿ ಬೆನ್ಪನಯ ಬೆನಂದ ಇಲ್ಲಾರ ಕುಲ್ದಂಡ ಬಂಜಿಗೆ ಮಣ್ಣು ತಿಂತೊಡಾತು ಅತ್ಯ ಈ ಬೋಡಂಡ ಹಳ್ಳಿಲ್ ಮುರ್ದು ಪೇಟೆಗೆ ಹೋದು ಫ್ಲಾಟ್ ಹಿಡ್ಕೊಲ್ಲು ಆಂಡ ಒಂಜಿ ವಿಷಯ ಪನ್ಪೇನ್ ಅವು ಏಪಲ ಶಾಶ್ವತ ಆಂಡ ಒಂದು ಶಾಶ್ವತ ಜಾಗತೀಕರಣ ನಗರೀಕರಣ ಅತ್ತಂದಾಂಡ ಉದಾರೀಕರಣ ಒಂದು ಎಂಚಿನ ಕರ್ಣ ಬತ್ತಂಡಲ ತ್ರಿಕರ್ಣ ಬತ್ತಂಡಲ ಉದಾರ ಪಂಡ ಬಂಜಿಗೆ ಬೋಡಾಪಿನ್ ನಮ್ಮ ಬೆನ್ನಿ ಅವೇ ವಿಚಾರವನ್ನು ಪತ್ತೊಂದು ಈ ಕೂಟದ ಕುಲು ಎಡ್ಡೆ ಒಂಜಿ ವಿಚಾರನು ನಿಕಲ ದುಂಬದಿ ಗಿಡ್ದೇರು ಪೊರ್ಲದ ಒಂಜಿ ಕುಸಲ್ದ ಒಟ್ಟುಗು ಮಲ್ಲ ತಾಟಿ ಖಂಡಿತವಾದ ಬರಡುವರಿ ಕೃಷಿಕೆ ಅದು ಕೃಷಿ ಸಂಸ್ಕೃತಿ ಬದುಕೊಂದು ಪುನಃ ನಿಕಟ ಮಾತಾಡೋಕೆ ಅನ್ನೋದಲ್ಲ ತೀರ್ಪುಗೇನೋ ಎಡ್ದುಂಬು ಪುದರ್ಪಲ್ಲೆ ಯಶವಂತಪುರ ಸಂತೋಷ್ ಅಯ್ಯಪ್ಪನಗರ ಪ್ರಭಾಕರಾಚಾರ್ಯ ಮೂಡುಬೇಳೆ ಹರೀಶ್ ಜೋಡ್ ರಸ್ತೆ ರಂಜಿತ್ ಸಾಂತೂರ್ ಕಿರಣಿಗಡ್ಡೆ ಮಜ್ಜಲ್ ಐದನೊಟ್ಟು ನಮ್ಮೊಟ್ಟಿಗೂ ತುಳು ಸಿನಿಮಾ ರಂಗೋಡು ಮಲ್ಲ ಒಂಜಿ ಪುತರ್ ಮಲ್ತಂದು ಪುನಃ ಚಿತ್ತಿನ ನಿರ್ದೇಶಕರು ಸೂರಜ್ ಶೆಟ್ಟಿ ನಮ್ಮೊಟ್ಟು ಬೈದರೆ ಎನ್ನಿಕಲ್ಲ ಮಾತಿನ ಪರವಾದ ಮೊಕ್ಕಿಡಿದುಕೊಂಡೊಂದಲ್ಲ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಬಾರಿ ಹೆಂಗ್ ಬಾರಿ ಶೋಕ ಕಾನ್ಸೆಪ್ಟ್ ನೆಟ್ ನಿಕುಲು ಒಂಜಿ ವಿಷಯ ಆಯ್ತು
ಸುಮಾರು ವಿಷಯ ಟಚ್ ಮಾಡ್ತಾರೆ. ಒರಿಯೇತಿನ ಮಾಮನ ತಾಂಕುನ ವಿಷಯ, ಈ ಬೊಂಬೈದ ವಿಷಯ ಮತ್ತು ಕೃಷಿತ ವಿಷಯ ಬೊಕ ಈ ಒಂಜಿ ಲಾಕ್ಡೌನ್ ಮಾತೆರ್ಲ ಅಕಲ್ನ ಬೇತೆ ಬೇತೆ ಆ್ಯಂಗಲ್ಡ್ ಲೈಫನ್ನು ತೂತೀರಿ. ಪಿರ ಕೃಷಿಗೆ ಪೋಪಿನ ಈತ್ ಮುಟ್ಟ ಏರ್ಲ ಜಾಸ್ತಿ ಎನ್ನತಿಜೇರ ಅವೇನು ನಿಖುಲ್ ಜನಕ್ಲಿಗೆ ನೆನಪು ಅಂತಾರೆ ನಿಖುಲ್ನ ಈ ಸ್ಕಿಟ್ದ ಥ್ರೂ ಅವು ಲಾಸ್ಟ್ದ ನಿಖುಲ್ ಕೊರ್ನ ಮೆಸೇಜ್ಲ ಭಾರಿ ಶೋಕ ಆತನ ಇತ್ತೆ ಮಾತೆರ್ಲ ಪೇಟೆ ಹಿಡ್ದು ಹಳ್ಳಿಗೆ ಪೋಪಿನ ಟೈಮ್ ಬೈದನಿತ್ತೆ ಮಾತೆರ್ಲೈತೆ ಲಾಕ್ಡೌನ್ ಹಿಡ್ದಾತ್ರೆ ಈ ಓಲೋಲು ಪೂರ ಮಲ್ಲ ಸಿಟಿಗೆ ಪೋಡು ಪೂರ ಪಂತಿನಕುಲು ಪಿರ ಊರಿಗೆ ಬತ್ತದ ಕುಲ್ಲುನ ಟೈಮ್ ಆತನ ಅವೇನು ಭಾರಿ ಶೋಕ ತೋಜಾರ ಅವು ಮಾತ್ರ ನಿಗಲ್ ತೋಜಾನ ಪ್ರತಿ ಒಂಜಿಲ ಮಾಮ ಮರ್ಮಲ್ನ ಪಲಯ ಮೆಗ್ಯಾನ ಒಂದು ಪೂರ ರಿಲೇಷನ್ಶಿಪ್ ಭಾರಿ ಶೋಕ ಆತನ ಭಾರಿ ಖುಷಿ ಆಣೆಗೆ ಕೀಪ್ ಇಟ್ ಅಪ್ ಗೈಸ್. ಸೋಲ್ಮೇಲು ಬೆನ್ನಿಗೆ ಪಲ ಅಲೀಜಿಗೆ ಕೊಡೊಂದು ಸಂಗತಿ ನಮ್ಮ ಮುಲ್ಪ ಸೂಕ್ಷ್ಮ ಅಂತೀರಿ ನೋಡು ಇನ್ನು ಕೊರೋನಾ ಇಡೀ ಲೋಕ ನಡ್ಗಂಡಲ್ಲ ಹಳ್ಳಿದ ಬೆನ್ನಿದ ಕಲೆಗೆ ಇನ್ನಿಕ್ಲ ಕೊರೋನಾದ ದಾಲ ಸಮಸ್ಯೆ ಆತಿಜಿ ಬನ್ನೋರು ಸತ್ಯ ಆಯ್ತು ಬಗ್ಗೆ ಕೃಷಿಕರ್ಲ ಅದು ಪುನಃ ಚಿತ್ತನ ಗುರ್ಮೆದ ಅನ್ಪರಿಗೆ ಪುದರೆ ಚೈತನ್ಯ ನಿಗಲ್ ಆ್ಯಕ್ಟಿಂಗ್లో ಒಂಜಿ ಚೈತನ್ಯ ಎತ್ತನು ಇಂದು ಲವಲ್ ಇತ್ತನು ಒಲ್ಪಲ ಬೋರ್ಯಾರ ಬಿಡ್ತಿದ್ದಾರೆ ಬ್ಯಾಕ್ ಟು ಬ್ಯಾಕ್ ಎಡ್ಡೆ ಪಂಚ ಹಾಕೊಂಡೇ ಪೋಯಾರ ನೀವು ಆಯ್ತು ನೋಡಿ ವಿಷಯ ಎತ್ತನು ನಮ್ಮ ಶಿವಣ್ಣ ಬಣ್ಣಕ್ಕ ಕೂಲಿ ಒಂಜಿ ಪಿರಾವು ಒಂದು ದುಂಬು ಅಲ್ಲ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಕೊಡ್ತಾರೆ ನೀವು ಈ ಪನ್ಪೆರತೆ ಟ್ರೈ ಅಟ್ ಲಾಸ್ಟ್ ಯು ರೀಚ್ ದಿ ಗೋಲ್ ಪಂಡು ಅಂಚ ಐತೆ ಪಿರಾಡು ಮಸ್ತ್ ಸಾಧನೆ ಉಂಟು ನೀವು ಮಸ್ತ್ ಟೈಮ್ ಕೊಡ್ತಾರೆ ಅಂಚ ಒಲ್ಪಲ ಒಂಜಿ ಕನ್ಫ್ಯೂಷನ್ ಅಂತೆ ಸೀದೋರು ನಿಗಲ್ನ ಬರೀ ಪೊರ್ಲುಡು ಈ ಪನ್ಪೆರತೆ ಕಲೆ ಪನ್ನಕ ಪರಪು ನೀರಿಗೆ ಈಗ ಅಮೃತ ಜಲ ಅಂತ ಪನ್ಪೇರು ಪರಪು ನೀರ್ದ ಲೆಕ್ಕನೆ ಬರೀ ಪೊರ್ಲುಡು ಮಲ್ದೊಪ್ಪಯ್ಯಾರು. ಆಲ್ ದಿ ಬೆಸ್ಟ್, ಗಾಡ್ ಬ್ಲೆಸ್ ಯು. ಸೋಲ್ಮೇಲು ನಮ್ಮ ನಿರ್ದೇಶಕರು ಸೂರ್ಯ ಶೆಟ್ಟರ್ ದಾದ ಅನ್ಪೇರಿಗೆ ನನಗೆ ಚೈತನ್ಯ ಕಲಾವಿದರು ಬೈಲೂರು ಮೊಕುಲು ಮಲ್ತಿನ ಎಂಚಾಣಿ ಇದು ಎಡ್ಡೆ ಆತನ ಶಿವಣ್ಯ ಪಲ್ಲೆಕ್ಕ ಎಡ್ಡೆ ಕಾನ್ಸೆಪ್ಟ್ ಒಂದು ಬೊಕ್ಕೊಂಜಿ ಎಂಟರ್ಟೈನ್ಮೆಂಟ್ ಐತನ ಪ್ರತಿಯೊಂದು ಐಂಜಂತ ಕ್ಯಾರೆಕ್ಟರ್ಲ ಡಿಸೈನಿಂಗ್ ಎಡ್ಡೆ ಆತನ ಬೊಕ್ಕವ್ರ ನಮಗೆ ಅವು ಮೈನಸ್ ಅವರ ಪ್ಲಸ್ ಆಪಂದ ನಾಲ್ಕಲ್ಲ ಕೂಲಿತ್ತ ಮೈನಸ್ ಆದಪ್ಪ ಅವು ಇತ್ತ ಇನ್ನು ಎಕ್ಸ್ಕೆಟೆಡ್ ಪ್ಲಸ್ ಆತನ ತೋಜನ ಹಿಂಗೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಅದು ಎಡ್ಡೆ ಕಾಮಿಡಿ ಇತ್ತೇನೆ ಎಡ್ಡೆ ವಿಷಯನ ಪತ್ತಂದು ಒಂದು ಎಡ್ಡೆ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಅವು ಎನ್ನ ಪ್ರಕಾರ ತುಳುತಕ್ಲೆ ಮಾತ್ರ ಸಾಧ್ಯ ಅಂತ ತೋಜುನು ಅಂಚಿನ ಎಂಟರ್ಟೈನ್ಮೆಂಟ್ ಮಾಡ್ತಾರೆ ಎಡ್ಡೆ ಆತನ ಸೋಕ್ ಆತನ. ಆಲ್ ದ ಬೆಸ್ಟ್. ಸೋಲ್ಮೇಲು ಸೂರ್ಯ ಶೆಟ್ಟರಿಗೆ ಅಂಚನೆ ಅಭಿನಮಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ನಮ್ಮ ಪ್ರಾಯೋಜಕರಿಗೆ ಕಲಾವಿದರಿಗೆ ಕಲಾಭಿಮಾನಿಗಳಿಗೆ ಅಂಚನೆ ತಂತ್ರಜ್ಞರಿಗೆ ಮಾತಿರಗಳ ಒಜ್ಜೆ ಪಾತ್ರೆ ಸೋಲ್ಮೇನ್ ಸಂದಾಯತ ಮಲ್ತೊಂದು ಇನ್ನಿತೆ ಗೆಡ್ದಾಗವ್ವ ಸೋಲ್ಮೇಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.